ಗಾಯ್ಸ್ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್ ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯಲ್ಲೊಂದೆನ್ವೆ ಸೊ ನಮಲ ಸೌಖ್ಯಲ್ಲ ಗಾಯ್ಸ್ ಇನಿ ದಾದಿ ಸ್ಪೆಷಲ್ ಪಂಡ ಇನಿ ನಮ್ಮ ಮಮ್ಮಿ ಯಾರು ಮಾತ್ರ ಇಂಚಿತು ಹೊಂದಿದ್ದೇರು ಬಿಸಿ ಬಿಸಿ ಇಲ್ಲೇರು ಎಟ್ಟಿ ಬಿರಿಯಾನಿ ಮಂತೊಂದುಲ್ಲ ನಮ್ಮ ಅಂದೆ ಪಲ್ಲಟ ಅಂತೆ ಎಟ್ಟಿ ಬಿರಿಯಾನಿ ಮಂತೊಂದುಲ್ಲ ಪಾಪ ಮುಂಜು ಬಿಸಿ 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 ಇಲ್ಲೇರಾರು ಸೊ ಬಿಸಿ ದಾಡಿ ಪಂಡ ಐಕ್ ಬೋಡನ ಇಂಗ್ರೀಡಿಯೆಂಟ್ಸ್ ಪೂರ ಕಟ್ ಮಂತಿದ್ದೆ ತೊಂದ ಆ್ಯಂಡ್ ಇತ್ತೆ ಎಟ್ಟಿಗೆ ಮ್ಯಾರಿನೇಟ್ ಮಲ್ಪೆರಂಡು ಸೊ ಮ್ಯಾರಿನೇಟ್ ಎಂಚ ಮಲ್ಪುನ್ ಪಂದ್ಯ ಅಂತ ತೋರ್ಸ್ಪಾವೆ ಆ್ಯಂಡ್ ಒಂದು ಎಟ್ಟಿ ಬಿರಿಯಾನಿ ಉಂಡತ್ತೆ ನಮ್ಮನೆ ಇಲ್ಲ ಎಂಚ ಮಲ್ಪಿಡ್ತುಲೆ ನಮ್ಮ ಅಮ್ಮ ಸೊ ಆ ಸ್ಟೈಲ್ ಇಟ್ಟು ತೋರ್ಸ್ಪಾ ಒಂದಿಲ್ಲ ನಮ್ಮ ಸಿಂಪಲ್ ಆದ ಮಲ್ಪುನು ಲೈಕ್ ಜಾಸ್ತಿ ಡೆಕೋರೇಟ್ ಪ್ರಮಾಣದಲ್ಲ ಮಲ್ಪುಜೆ ಸಿಂಪಲ್ ಆದ ಮಲ್ಪುನು ಸೊ ಇತ್ತೆ ಮ್ಯಾರಿನೇಟ್ ಮಲ್ತೊಂದಿಲ್ಲ ಬೇರೆ ಒಂಚೂರು ಮಸಾಲೆ ಉಳ್ಳೇರು ಸೊ ತೋರ್ಸ್ಪಾವೆ ವೆಯ್ಟ್ ಎಟ್ಟಿದೊಂದೆ ಮ್ಯಾರಿನೇಟ್ ಮಲ್ಪಾರೆ ಅರ್ಧ ಕಿಲೋ ಎಟ್ಟಿ ಎಟ್ಟಿನೇ ಕಡೆ ತೋಷ್ಪ ಐತೆ ಕಟ್ ಮಂದೆ ತೊನ್ನ ಸೊ ಎಟ್ಟಿ ಕಟ್ ಮಲ್ಪುನಲ್ಲ ಏನು ವಿಡಿಯೋ ಮಂದೆ ತೊಟ್ಟಿಗೆ ಆ್ಯಡ್ ಮಲ್ಪೆ ಗೈಸ್ ಓಕೆನಾ ಎಟ್ಟಿ ಇಂಚ ಕಟ್ ಮಲ್ದಿರ್ ಬಂದು ದೇ ಒಂಜಿ ಚಮಚದಾತ ಎಲ್ಲೆ ಸ್ಪೂನ್ದ ಮಂಜಲ್ದ ಪುಡಿ ಇಲ್ಲೇ ಸ್ಪೂನ್ ಉಡು 1 ಟೇಬಲ್ ಸ್ಪೂನ್ ದತ್ತು ಮಂಜಲ್ದ ಪೊಡಿ ಅರ್ಧ ಸ್ಪೂನ್ ದಾತ ಮುಂಚಿದ ಪುಡಿ ಅರ್ಧ ಸ್ಪೂನ್ ದಾತು ಅರ್ಧ ಸ್ಪೂನ್ ದಾತ ಉಪ್ಪು ಪಾಡ್ದು ಕಲತ್ತದ ದಿಯೋಳು ಓಕೆ ಈತೇನು ಪಾಡ್ದು ಮ್ಯಾರಿನೇಟ್ ಮಲ್ಗಿನಾಡ ಒಂದು ದಯಪಂಡ ಉಪ್ಪು ಖಾರ ಪುರ ನೆಕ್ಕು ಒಯ್ಪೆರತೆ ಎಟ್ಟಿಗೆ ಸೊ ಇದು ಪಾಡ್ದು ಮ್ಯಾರಿನೇಟ್ ಮಲ್ತಿದ್ದೀನ ಅಂಡ್ ಇದು ಎಲ್ಲಿ ಇಟ್ಟಿಡ್ಲೆ ಡಾಪ್ಲಿ ಎಲ್ಲಿ ಇಟ್ಟಿ ತಿಕ್ಕು ಜಾತಿ ಹಾಕ್ಬೋದಾ ನಾವಲ್ಲಿ ಸೊ ಈತ್ ಮಂತ್ ಒಂದು 10 ನಿಮಿಷದಿಂದ ನಮ್ಮ ಗ್ರೇವಿ ರೆಡಿ ಆಗೋದು ಮ್ಯಾರಿನೇಟ್ ಹಾಕ್ನದ ನಮ್ಮ ಗ್ರೇವಿ ರೆಡಿ ಮಾಡ್ಕೊಂಡು ಮುಂದೆ ಒಂದು ಮ್ಯಾರಿನೇಟ್ ಮಾಡಿದ್ರಿ ನನ್ನ ಗ್ರೇವಿಗೆ ದಾದ ಪೂರ ಬೋರ್ಡ್ ಅಂತ ತೋಷ್ಪ ಓಕೆನಾ ನಿಮ್ಮಲ್ಪ ಎಟ್ಟಿ ಮಲ್ತೊಂದುಲ್ಲೇರು ಎಟ್ಟಿ ತುಲೆ ಎತ್ತೆ ಮಲ್ಲೊಂಡು ಅಂತ ತೋಷ್ಪಲೆಮಿ ಎಟ್ಟಿ ತುಲೆ ಬಾರಿ ಮಲ್ಲ ಎಟ್ಟಿ ಸೊ ಎಟ್ಟಿ ಎಂಚ ಕ್ಲೀನ್ ಮನ್ಪುನು ತೋಷ್ಪಾವ ಆ್ಯಂಡ್ ಒಂದು ಏರೆ ಪುರ ಕೆಲವರಿಗೆ ಎಟ್ಟಿ ಕ್ಲೀನ್ ಮನ್ಪರ ಪುರ ಗೊತ್ತು ಪೂಜೆ ಗೊತ್ತಾಂಡೆ ಯಾಕ್ಲೆಗೆ ತೋಷ್ಪ ಒಂದುಲ್ಲೆ ಓಕೆನಾ ಎಟ್ಟಿದ ಬೀಲದಿ ತೊಂದುಲ್ಲೇರು ಮೇನ್ ಅದಾಗ ಗೊತ್ತುಂಡೆ ಎಟ್ಟಿದ ಬೆರಿಟೊಂಜಿ ಇಂಚು ಒಂಜಿ ನರಮ್ ಟೈಪ್ ಉಪ್ಪುಂಡತೇಮಿ ಒಂಜಿ ಎಲ್ಲಿಯ ಕುಜಲ್ದಲ್ಲ ಕೊಪ್ಪುಂಡು ಒಂದು ಎಲೆಲ್ಲಿಯ ಕಿನ್ನಿ ಎಟ್ಟಿಡ್ಲು ಉಪ್ಪುಂಡು ಆಲ್ಮೋಸ್ಟ್ ಚೆನ್ನಾಗಿ ಕೆಲವೇರು ನೀನು ಕ್ಲೀನ್ ಮನ್ಪುಜರ್ ಗೊತ್ತಂಡಿ ಸೊ ನೀನು ಕ್ಲೀನ್ ಮನ್ಪೋಡು ಇದನ್ನೊಂದು ಮಣ್ಣೆಲ್ಲ ತಿಕ್ಕೊಡ್ತಿಲ್ಲ ಕಜಿಪುಡತೆ ಅವಿಂದ ಎತ್ತಜಿನ ಒಂಥರ ಮಣ್ಣೆಲ್ಲ ತಿಕ್ಕೊಂಡವು ಕಜಿಪುಡು ಅವೇನು ಕ್ಲೀನ್ ಮನ್ಪೋಡು ಆಲ್ಮೋಸ್ಟ್ ಕೆಲವೇರು ಕ್ಲೀನ್ ಮನ್ಪುಜರ್ ಅವೇನು ಎಟ್ಟಿ ಎತ್ತು ಶೋ ಕ್ಲೀನ್ ಆಡ್ತಕ್ಕೆ ಮಲ್ಲ ಎಟ್ಟಿ ಶೋ ಕ್ಲೀನ್ ಆಣ್ ಒಂದು ಕಿನ್ನೆ ಎಟ್ಟಿಡ್ಲು ಉಪ್ಪುಂಡವೆ ಗೈಸ್ ಅವಿನ ಕಿನೆ ಇಟ್ಟಿಡದೆ ಪೊಡ್ಬೊಕ್ಕ ಕೆಲವೇರು ಒಂದು ದೀಪೇರ ಆಯ್ತಾ ಚೋಳಿನತೆ ಚೋಳಿ ಬೊಕ್ಕ ಮಂಡೆ ಪುರ ದೀಪೇರು ನಮ್ಮ ದೀಪುಜ ನಮ್ಮ ಕೆಡ್ಡೆ ಪೂಜವು ಸೊ ಅವು ಪುಲ್ಪು ಬಂದ್ಪೇರತೆ ಮಲ್ಲೆ ತೆಡ್ಡೆ ಪೂಜೆ ಎಲ್ಲೇ ತಂಡ ದೀಪೇರು ಎಲ್ಲೆತ್ತಲ್ಲ ನಮ್ಮ ದೀಪುಜಾತ ನಮ್ಮ ದೀಪುಜ ಇಂಕ್ಲೆಗ ವೆಡ್ಡೆ ಪೂಜಿ ಕೆಲವೇರು ದೀಪೇರವು ಪುಲ್ಪುಂದು ಬಟ್ ಎಲ್ಲೆಲ್ಲಿ ಇಟ್ಲ ಕೆಲವೇರು ಸ್ಕಿಪ್ ಮನ್ಪೇರು ಗೊತ್ತಾನ ಆಯ್ತಾ ಬೇರಿತ ಅವು ನರಮ್ ದೆಪ್ಪುನ ಬಟ್ ಅವು ದೆಪ್ಪೋಡು ನರಮ್ ಅವು ಗಲೀಜ್ ಆ್ಯಕ್ಚುಲಿ ಒಕ್ಕ ನಮಕ್ ಬೇರೆ ಬೇನೆ ಪುರ ಅವು ಎಡ್ಡೆತ್ತತೆ ಮೀ ಬೇರೆ ಬೇನೆ ಪುರ ಎಡ್ಡೆತ್ತು ಸೊ ತುಲೆ ಕರೆಕ್ಟ್ ತುಲೆ ಇಟ್ಟಿ ಕ್ಲೀನ್ ಮನ್ಪುನ ಅವೇನಂಚ ಕಟ್ ಮಂತಿಜಿ ನಮ್ಮ ಇಟ್ಟಿಡ್ದು ಒಯ್ತನಲ್ಲ ಬರ್ಪುಂಡ ಒಂದೆಂದು ಕಪ್ಪು ಕಲರ್ದ ನರ ಮುಂದೆ ನೀನು ಕ್ಲೀನ್ ಮನ್ಪೋಡು ನೀನು ಮಸ್ತ್ ಉಂಡು ಮಲ್ಲೆಟ್ ಮಸ್ತ್ ಉಪ್ಪುಂಡು ಎಲ್ಲಿಟ್ಟು ಒಂಜಿ ಕಾಲಿ ಉದ್ದ ನೂಲ್ಲ ಕೊಪ್ಪುಣದೆ ಸೊ ಮಲ್ಲ ಎಟ್ಟಿ ಎಟ್ಟಿಗೆ ರೇಟ್ ಉಂಟು ಎಡ್ಡೆ ಅರ್ಧ ಕಿಲೋ ಎಟ್ಟಿದೋ ತೊಂದನಮ್ಮ ಹಾಂ ಸೊ ಮೇರ್ನ ಎಟ್ಟಿ ಕ್ಲೀನ್ ಮಂತಾವಡು ಮೇರ್ನ ಎಟ್ಟಿ ಕ್ಲೀನ್ ಮಂತ್ ದೆತೊನಡು ಬೊಕ್ಕ ನಮ್ಮ ಬಿರಿಯಾನಿ ಮನ್ಪೆರೆ ರೆಡಿ ಮಲ್ಪುಗ ಓಕೆನಾ ಬಣಲೆಗೆ 1 ಚಮಚದ ಎಣ್ಣೆ ಬಣಲೆಗೆ 1 ಚಮಚದ ಎಣ್ಣೆ ಪಡೊಂದುಲ್ಲೇರು ಗೈಸ್ ಪಟಾಪಟ್ ಮಲ್ಪುನು ದೇಪಂಡ ಅರ್ಜೆಂಟ್ ಉಂಡು ಆಲ್ರೆಡಿ ದೂರ ಬಾರುಂಡತ್ತು ಬಡಾಪುನು ಅರ್ಜೆಂಟ್ ಮಲ್ಪುನ ದೂರಲ್ಲ ಬಾರಿಜ್ಜಿ ನೇ ಬಡಾಪುನು ಮಮ್ಮಿ ನಮ್ಮ ಇನ್ನಿತ ಅಡಿಗೆ ಭಟ್ರು ಎಣ್ಣೆಕಾಯಿನೇ ಈಗ 2 ತುಂಡು ಚಕ್ಕೆ ಓಕೆ ಒಂದು 4 ಲವಂಗ ಬೊಕ್ಕ 2 ಒಂದು ಅವೊಂಜಿ ಪೂತ ಅಂದುಲ ಪಾಡ್ಯಾರತೆ ಸ್ಟಾರ್ 2 ತುಂಡು ಸ್ಟಾರ್ ಓಕೆ ಏಲಕ್ಕಿ ಇಡೀ ಏಲಕ್ಕಿ ಇಜ್ಜಿ ಏಲಕ್ಕಿದ ಬೀಜ ಒಂದು ಇಡೀ ಏಲಕ್ಕಿ ಪಾಡ್ಯ ನಮ್ಮ ಏಲಕ್ಕಿದ ಇಡೀ ಏಲಕ್ಕಿ ಒಂಚೂರು ಏಲಕ್ಕಿದ ಬೀಜ ಅಂಚನೆ ಒಂಜಿ
ಇರೆ ಬಿರಿಯಾನಿ ಇರೆ ಬರ್ಕೊಂಡತ್ತೆ ಎಂದು ಪಲಾವ್ ಇರೆ ಸಮಥಿಂಗ್ ದಾದನ ಮನ್ಪೆರವು ಅಂಚನೆ ಒಂಜಿ ಅರ್ಧ ಚಮಚದ ಎಡ್ಡೆ ಮುಂಚಿ ಅರ್ಧ ಚಮಚ ಒಂಜಿ ಏತುಂಡೆ 10-15 ಎಡ್ಡೆ ಮುಂಚಿ ಓಕೆ ಒಂಜಿ ಎಡ್ಡೆ ಫ್ರೈ ಮಾಡ್ತಾನೆ ಮಾಡಿ ಇನ್ನೇ ಆಕ್ಚುಲಿ ದಾದೆ ಪಂಡ ಗೈಸ್ ನಮ್ಮ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಪುದೀನ ಸೊಪ್ಪು ನೋಡತೆ ಫ್ರೈ ಮಲ್ತ್ ಪಾಡೊಂದಿಜ್ಜ ಪಜ್ಜೆ ಪಾಡೊಂದುಲ್ಲ ಅತೆ ಪಜ್ಜೆ ಪಾಡೊಂದುಲ್ಲ ಅದೇ ಪಂಡ ಕಲರ್ ಪೂರ ಒಂಚೂರು ಎಡ್ಡೆ ಬರ್ಪುಂಡು ಖಾಲಿ ಪಾಡ್ಲ ಸೊ ಈತ ನಮ್ಮ ಮಿಕ್ಸಿ ಜಾರ್ಗ್ ಈತ ಫ್ರೈ ಮಂತಿನ ಸ್ಪೈಸಸ್ ಐಟಮ್ ಪೂರ ಪಾಡ್ದು ಗ್ರೈಂಡ್ ಮಲ್ತ್ ನಾನು ಗೊತ್ತುಂಡೆ ಅಂಡ್ ಗೊತ್ತುಂಡೆ ನಿಕ್ಲೆಗ್ ಒಂದು ಪೊಡಿ ಮಂತ್ ಪಾಡ್ಜರಂಡ ಗರಂ ಮಸಾಲ ಪೌಡರ್ ಲ ಪಾಡೊಲಿ ಬಟ್ ನಮ್ಮ ಇಂಚ ಇಲ್ಲಾಡ ಪೊಡಿ ಮಂತ್ ಪಾಡ್ ನೋಡತ್ತೆ ಒಂಥರ ಟೇಸ್ಟ್ ಗೊತ್ತಾಂಡಿ ಸೊ ಐಕ್ ಬೋಡದು ನಮ್ಮ ಇಲ್ಲಾಡ ಪೊಡಿ ಮಂತೀನಿ ಅದೇ ಮೀ ಬೊಚ್ಚಿಂಡ ನಿಕುಲ್ ಸ್ಕಿಪ್ ಮನ್ಪೊಲಿ ನಿಕುಲ್ ಗರಂ ಮಸಾಲ ಪೌಡರ್ ಲ ಪಾಡೊಲಿ ಅಂಡ್ ನಮ್ಮ ಜೀರಾ ಪೌಡರ್ ಬೊಕ್ಕ ಕೊರಿಯಂಡರ್ ಪೌಡರ್ ಪೂರ ನಮ್ಮ ಇಲ್ಲಾಡ ಪೊಡಿ ಮಂದಿನ ಆಲ್ರೆಡಿ ಉಂಡು ಸೊ ನಮ್ಮ ಅವೇನೇ ಯೂಸ್ ಮಲ್ಪುನು ಓಕೆನಾ ಅತ್ತಿಂಡ ಕೊರಿಯಂಡರ್ ಪೌಡರ್ ನಿಕ್ಲೆ ಅಂಗಡಿ ಇಟ್ಕಂತ ಪಾಡುವರ್ನ ಅವೆಲ್ಲ ಪಾಡೊಲಿ ಇತ್ತೆ ಅವೇ ಬಣ್ಣಲೆ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ ಎಣ್ಣೆ ಪಾಡೊಂದುಲ್ಲೇರು ಐಡ್ ಬೊಕ್ಕ ಮ್ಯಾರಿನೇಟ್ ಮಲ್ದಿನ ನಮ್ಮ ಎಟ್ಟಿ ಉಂಡತೆ ಗೈಸ್ ಮ್ಯಾರಿನೇಟ್ ಮಲ್ದಿನ ಎಟ್ಟಿನ ಒಂಚೂರು ಫ್ರೈ ಮಲ್ಪೊಡು ಪಾರ್ದು ಒಂದು 2 ನಿಮಿಷ ಫ್ರೈ ಮಾಡ್ತಾರೆ ಯಾವು ಹೆಚ್ಚ ಗೊತ್ತಿ ಓಕೆ ಒಂದು 2 ಮಿನಿಟ್ಸ್ ಫ್ರೈ ಆಂಡ ಯಾವು ಎಟ್ಟಿ ತುಲೆಗೆ ಮಲಮಲ್ಲ ಎಟ್ಟಿ ಮೇರ್ ಕೊಡೆ 10 ಗಂಟಿನತೆ ಕೋಡೆ ಪೋದು ಎಟ್ಟಿ 10 ಗಂಟಿನತೆ ಅಂದ್ರೆ ಓಡೆ ಸುದೇಕ ಪೋದು ಮಲಮಲ್ಲ ಎಟ್ಟಿ 10 ಗಂಟೆ ಇರಲಿ ಇಂಚನೆ ತಿನ್ಕಂದಾಪು ಎಟ್ಟಿದ್ದು ನಾಗ 20 ನಿಮಿಷ ಆಡಲ್ಲ ಮಾಡ್ತಾರೆ ಓಡು 2 ಮಿನಿಟ್ಸ್ ಫ್ರೈ ಆಂಡ ಯಾವು ಇತ್ತೆ నేను ಪ್ಲೇಟಿಗೆ ಪಾರ್ದಿತ್ತೊಂಗ ಏಟಿ ತಿನ್ಕ ನಾಸಾಪುಣ ಒಂಜಿ ದಿನ ಎಟ್ಟಿನ ಫ್ರೈ ಮನ್ಪರ ಪಾಡಿಯರು ಒಂದು 2 ಕಂಡದಾತು ನೀರುಳ್ಳಿ 2 ಕಂಡದಾತು ನೀರುಳ್ಳಿ ಮಲ್ಲ ಕಂಡ 2 ಕಂಡ ನೀರುಳ್ಳಿ ಓಕೆ ನಮ್ಮ ಎಟ್ಟಿ ಫ್ರೈ ಮಂತಿನ ಎಣ್ಣೆ ಎತ್ತನತೆ ಐಕೆ ಒಂಚೂರು ಎಣ್ಣೆ ಪಾರ್ದು 2 ಕಂಡ ನೀರುಳ್ಳಿ ಪಾರ್ದು ಫ್ರೈ ಮಂತ ನಾಡೊಂದು ಸೋಪ್ ಫ್ರೈ ಆವಡ ಗ್ರೇವಿ ಜಾಸ್ತಿ ಬೋಡಿತ್ತಂಡ ಅವನೇನು ಒಂಚೂರು ನೀರುಳ್ಳಿ ಒಂಚೂರು ಜಾಸ್ತಿಗೆ ತೊಂದೆ ಗ್ರೇವಿ ಕಮ್ಮಿ ಬೋಡಿತ್ತಂಡ ನೀರುಳ್ಳಿ ಒಂಚೂರು ಕಮ್ಮಿಗೆ ತೊಂದೆ ನೀರುಳ್ಳಿ ಎಡ್ಡೆ ಫ್ರೈ ಅವನ್ ಬತ್ತೀನಿ 2 ಗಂಟೆ ಟೊಮೆಟೊ 2 ಕಂಡೆ ನಮ್ಮ ಮಲಮಲ್ಲ ಕಂಡ ಟೊಮೆಟೊ ತೊಂದ ಗೈಸ್ ಓಕೆನಾ ಸ್ಮ್ಯಾಶ್ ಪಂಡ ನಮಕ ಆನಿಯನ್ ಒಂದು ಗೊತ್ತಾಯಿರಲ್ಲ ಬಲ್ಲಿಯತೆ ಆನಿಯನ್ ಬೊಕ್ಕ ಟೊಮೆಟೊ ಬಂದು ಗೊತ್ತಾಯಿರಬಲ್ಲ ಆಡೆ ಮುಟ ಸ್ಮ್ಯಾಶ್ ಆವಡುಂದು ಶೋಕು ಸ್ಮ್ಯಾಶ್ ಆವಡು ಫುಲ್ ಆನಿಯನ್ ಫುಲ್ ಟ್ರಾನ್ಸ್ಪರೆಂಟ್ ಲಕಾದು ಸ್ಮ್ಯಾಶ್ ಆವಡು ಮಾತ್ರ ಮಸ್ತ್ ಟೈಮ್ ತೊಂಡು ಅದೇ ಅಂಡ್ ಕೊಂಚೂರು ನಮ್ಮ ಉಪ್ಪು ಆ್ಯಡ್ ಮಂದ ಅದೇ ಪಂಡ ಬೇಗ ಬೇಯರೆ ಮೂಜಿ ಕಾಯಿ ಮುಂಚಿದ ತಂದೆ ಓಕೆ ತುಂಡು ಮಾಡ್ತಿದ್ದೆ ಮೂಜಿ ಕಾಯಿ ಮುಂಚೆ ಆ್ಯಡ್ ಮಾಡ್ತಂದಿಲ್ಲೇರು ಖಾರ ಜಾಸ್ತಿ ಕೊಡ್ತಾನೆ ಖಾರ ನಮ್ಮ ಒಂಚೂರು ಖಾರ ಕಮ್ಮಿ ಮಂತೊಂದಿಲ್ಲ ಬಿಕಾಸ್ ನಮ್ಮಲ್ಪ ಜೋಕ್ಲು ಇರತ್ತೆ ಯಾಕೆ ಜಾಸ್ತಿ ಖಾರ ತಿನ್ಪುಜೇರು ಅಂಚ ಅದು ಖಾರ ಕಮ್ಮಿ ತೆತ್ತೊಂದಿಲ್ಲ ನಿಕ್ಲಿ ಖಾರ ಬೋಡಿತ್ತಂಡ ಕಾಯಿ ಮುಂಚೆ ಆ್ಯಡ್ ಮನ್ ಜಾಸ್ತಿ ಆ್ಯಡ್ ಮನ್ಪೊಲಿ ಗೈಸ್ ನೀರುಳ್ಳಿ ಟೊಮೆಟೊ ಎಡ್ಡೆ ಫ್ರೈ ಆಂಡ್ ಇತ್ತನಿಕ್ ಕೊತ್ತಂಬರಿದ ಪೌಡರ್ ಪಾಡೊಂದುಲ್ಲೇರು ಒಂದು ನಮ್ಮ ಇಲ್ಲಡೆ ಮಂತಿನ ಕೊತ್ತಂಬರಿದ ಪೌಡರ್ ಒಂಜಿ ಚಮಚದಾತು ನಿಕಲ್ಡ ಇಲ್ಲಡೆ ಮಲ್ದಿನ ಇಜ್ಜಿಂಡ ಅಂಗಡಿ ಇರ್ತಿಕ್ಕುನ ಪೊಡಿಲ ಪಾಡುಲಿ ಅರ್ಧ ಸ್ಪೂನ್ ಜೀರಾ ಪೌಡರ್ ಅರ್ಧ ಸ್ಪೂನ್ ಜೀರಾ ಪೌಡರ್ ಒಂಜಿ ಗ್ರೈಂಡ್ ಮಾಡ್ತೀನಿ ಅರ್ಧ ಸ್ಪೂನು ಗರಂ ಮಸಾಲ ಈ ಕಡೆ ಸ್ಪೈಸ್ ಮಲ್ತತೆ ನಮ್ಮ ಸ್ಪೈಸಸ್ ಒಂಚೂರು ಗ್ರೈಂಡ್ ಮಾಡ್ತತೆ ಅವೇನೊಂದು ಅರ್ಧ ಸ್ಪೂನ್ ಅದಾತು ಪಾಡೋಡು ಜಾಸ್ತಿ ಕ್ವಾಂಟಿಟಿ ಹೊಡಿತಾನೆ ಜಾಸ್ತಿ ಪಾಡ್ಲಿ ನಮ್ಮ 1/2 kg ಎಟ್ಟಿ ಉಪ್ಪುನತೆ ಸೊ ಅಂಚಾದ ನಮ್ಮ ಈತೆ ಪಾಡ್ದು ಮಲ್ತೊಂದುಲ್ಲ ಒಂಜಿ 7 ಮೆಸಾಳು ಬೊಳ್ಳುಳ್ಳಿದ ತುಂಡು ಆ್ಯಂಡ್ ಬೊಳ್ಳುಳ್ಳಿನ ಇಂಚ ಕಟ್ ಮಂದೆ ತೊಂದೇರು ಒಂದು ತಿಂಡ್ರ ತಿಕ್ಕನ ಖುಷಿ ಹಾಕೊಂಡು ಸೊ ಅಂಚದು ಒಂದು ನಿಕ್ಲೆ ಬೋಡಿತ್ತಂಡ ಎಣ್ಣೆ ನಿಕ್ಲು ಸ್ಟಾರ್ಟಿಂಗ್ ಫ್ರೈ ಮನ್ಕೊರತೆ ಐತೊಟ್ಟಿಗೆಲ್ಲ ಪಾಡೊಲಿ ಅವು ಮಾತ್ರ ಒಂಚೂರು ಎಣ್ಣೆ ಫ್ರೈ ಆಯ್ಲ ಕಾಪುನತೆ ಸೊ ನಮ್ಮ ಮುಲ್ಪ ಮಿತ್ತುಡು ಪಾಡೊಂದುಲ್ಲ ಒಂದು ಫ್ಲೇವರ್ ಒಂಚೂರು ಎಡ್ಡೆ ಕೊರ್ಕೊಂಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ 1 ಟೇಬಲ್ ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೇರು ಆ್ಯಂಡ್ ಗೈಸ್ ನಿಕ್ಲಿಗೆ ನನ್ನೆಲ್ಲ ಒಂದು ಪೇಸ್ಟ್ ಲಾಕ ಓಡಿತ್ತಂಡ ಆನಿಯನ್ ಬೊಕ್ಕ ಟೊಮೆಟೊ ಉಂಡತೆ ನನ್ನೆಲ್ಲ ಪೇಸ್ಟ್ ಲಾಕ ಬೋಡಿತ್ತಂಡ ಮಲ್ಪೊಲಿ ಅತೇಮಿ ಪೇಸ್ಟ್ ಲಾಕ ಮಲ್ಪೊಲಿ ಓಕೆನಾ
ನನ್ನೆಲ್ಲ ಬೇಯ್ಪಾವಲ್ಲಿ ಅವೇನು ಇಂಕ್ಲೆ ಗೀತ್ ಗ್ರೇವಿ ಲಕ್ಕ ತಿಕ್ಕೊಡವು ತಿಂಡ್ರೆ ತಿಕ್ಕೊಡು ಸೊ ಐಕ್ ಬೋಡ ಅದು ಇಂಚ ಮಲ್ತದಿಲ್ಲ ಅತ್ತಂಡ ಆನಿಯನ್ ಬೊಕ್ಕ ಟೊಮೆಟೊನ ಫ್ರೈ ಮಂತದ ಇನ್ ಗ್ರೈಂಡ್ ಮಂತದ್ಲ ಪಾಡೋಲಿ ಅತೆ ಒಂತೆ ಖಾರ ಕಮ್ಮಿ ಉಂಡು ಐಕ್ ಬೋಡದು ಅರ್ಧ ಸ್ಪೂನ್ ಮುಂಚೆ ತೊಡಿ ಪಾಡೋದಿಲ್ಲ ಒಂದು ಆಪ್ಷನಲ್ ನಿಕ್ಲೆ ಬೋಡಿತನ ಪಾಡೋಲಿ ಇದನ್ನ ಸ್ಕಿಪ್ ಮನ್ಪೊಲಿ ಅಂಡ್ ಉಪ್ಪು ಪೂರ ತೂದು ಪಾಡ್ಲೆ ಗೈಸ್ ಪಂಡ ಎಟ್ಟಿ ಫ್ರೈ ಮನ್ಪುನಾಗ ಲೈಕ್ ನಮ್ಮ ಉಪ್ಪು ಪಾಡ್ದ ಸೊ ಅಂಚ ಅದು ಗ್ರೇವಿಗೆ ಉಪ್ಪು ಪೂರ ತೂದು ಪಾಡ್ಲೆ ಸ್ವಲ್ಪ ಎಣ್ಣೆ ಪಾಡೊಂದುಲ್ಲೇರು ಒಂದು ದಾಯ ಪಾಂಡ ನೀರುಳ್ಳಿನ ಡೀಪ್ ಫ್ರೈ ಮನ್ಪೆರತೆ ನೀರುಳ್ಳಿನ ಫ್ರೈ ಮನ್ಪೆರ ಒಂದು ಸೈಡ್ ನಮ್ಮ ಗ್ರೇವಿಲ ರೆಡಿ ಅವನ್ ಬತ್ತಂಡು ಒಂಚೂರು ಕೊತ್ತಂಬರಿ ಸೊಪ್ಪು ನಮ್ಮ ಜಾಸ್ತಿ ಒಂದಿಜ್ಜ ಐತೊಟ್ಟಿಗೆನೆ ಕಟ್ ಮಾಡ್ತದ ಒಂದು ಪುದೀನ ಸೊಪ್ಪುಲ ಉಂಡು ಒಂಜಿ 2-4 ನೀರತಾತ್ ಅದಕ್ಕೆ ಒಂಚೂರು ಕೊರಂಟ್ ಈತೇನು ಗ್ರೈಂಡ್ ಮಲ್ಪೊಡಿತ್ತ ಈತೇನು ಗ್ರೈಂಡ್ ಮಂತದ್ದು ಐತೊಟ್ಟಿಗೆ ನಮ್ಮ ಗ್ರೇವಿ ರೆಡಿ ಮಂತದುಲ್ಲತ್ತೆ ಐಕ್ ಪಾಡ್ನ ಅಂಡ್ ಒಂಚೂರು ಕ್ವಾಂಟಿಟಿ ತೊಂದ ಆತೆ ಕೊತ್ತಂಬರಿ ಸೊಪ್ಪುಲ ಪುದೀನಲ ಒಂಜಿ 4 ನೀರದ ಹತ್ತೆ ತೊಂದ ಕಟ್ ಮಂತದ್ದು ಮುಲ್ಪ ಎಣ್ಣೆ ಕಾಯ್ದುಂಡು ನಿಕ್ ನೀರುಳ್ಳಿ ಪಾಡ ಒಂದು ಗಂಟೆ ಕಾತು ನೀರುಳ್ಳಿ ತೊಂದಿರು ಒಂದಿತ್ತ ಒಂಥರ ಬ್ರೌನ್ ಕಲರ್ ಅವಡು ಆಚೆ ಫ್ರೈ ಮಾಡ್ತಾರೆ ಕಡೆದಿತ್ತಿನ ಮಸಾಲೆ ಏನು ಪಾಡ್ವೆ ಮೂಲು ಗ್ರೈಂಡ್ ಮಂತಿನ ಮಸಾಲೆನ್ ಪಾಡೊಂದುಲ್ಲೇರು ಒಂದೊಂಚೂರು ಪಜ್ಜಿ ಸ್ಮೆಲ್ ಪೋಪಿನೆಟ ಒಂಚೂರು ಫ್ರೈ ಮಂತ ನಾನು ನಮ್ಮ ಪಜ್ಜೆ ಪಾಡಿದೆ ಪಂಡ ಕಲರ್ ಬರೋಡತಿ ತಿಕ್ಕಾಪುಂಡು ಕೊರಂಟ್ ಪಾಡ್ನ ಒಂಚೂರು ಅಣಿಮೇಟ್ ನಮ್ಮ ಆನಿಯನ್ ಫ್ರೈ ಆವೊಂದುಂಡು ಅರ್ಧ ಸ್ಪೂನ್ ಬಿರಿಯಾನಿ ಮಸಾಲ ಪಾಡೋದಿಲ್ಲ ಒಂದುಲ ಆಪ್ಷನಲ್ ಅತೆ ಒಂದುಲ ಆಪ್ಷನಲ್ ಬೋಡಿತ್ತನ ಪಾಡೋಲಿ ನಿಮ್ಗೆ ಒಂದು ಅರ್ಧ ಸ್ಪೂನ್ ದತ್ತು ಬಿರಿಯಾನಿ ಮಸಾಲ ಪಾಡ್ಯ ಬಿಕಾಸ್ ಒಂಚೂರು ಬಿರಿಯಾನಿ ಫ್ಲೇವರ್ ಕೊರ್ಪು ಅಂಚೆಲಿ ಒಂಜಿ ಅರ್ಧ ಕಪ್ ದತ್ತು ಕೊಜ್ಜಪ್ಪು ಒಂಜಿ ಅರ್ಧ ಕಪ್ ದತ್ತು ಕೊಜ್ಜಪ್ಪು ಒಂಚೂರು ಡ್ರೈ ಆವಡತೆನಲ್ಲ ಉಪ್ಪು ಟೇಸ್ಟ್ಗೆ ಬೋಡಾದು ಉಪ್ಪು ಏನು ಎಟ್ಟಿಟ್ಲ ಪಾಡ್ದೆ ತೂದು ಬಣ್ಣ ಉಂಡು ಎಟ್ಟಿ ಫ್ರೈ ಅನ್ನ ನೀರುಳ್ಳಿ ಅಂತ ಕಾಯಟ್ ನಾನಲ್ಲ ನೀರುಳ್ಳಿಲ ಫ್ರೈ ಒಂದು ಬರ್ತಂಡು നല്ല ಒಂಚೂರು ಬ್ರೌನ್ ಆವಡು ಮೂಲಿದೆ ಫ್ರೈ ಮಾಡ್ತಿದ್ದೀನ ಸ್ವಲ್ಪ ಗ್ರೇವಿಲ ಡ್ರೈ ಒಂದು ಬರೋನುಂಡು ಮೂಲು ಫ್ರೈ ಮಂದಿನ ಎಟ್ಟಿ ಉಂಡತೆ ಅವೇನು ಪಾಡೋದಿಲ್ಲ ಅವೇನು ಗ್ರೇವಿಗೆ ಪಾಡೊಂದುಲ್ಲೇರು ಆಹಾ ಪರಿಮಳ ಅಂತೂ ಭಾರಿ ಶೋಕ್ ಬರೋನುಂಡು ಗೈಸ್ ಒಂದು ಇರ್ ಬಿರಿಯಾನಿ ಗ್ರೇವಿ ಬೇತೆ ರೈಸ್ ಬೇತೆ ಮನ್ಪುನ ಅಟ್ಟು ಮಿಕ್ಸ್ ಮಲ್ಪುನ ಲೇಯರ್ ಮಲ್ಪುನು ಲೇಯರ್ ಟೈಪ್ ನಾನು ಮಿಕ್ಸ್ ಮಲ್ಪಾರ ಎಸ್ ಒಂದು ತೇತು ನನ್ನ 10 ಮಿನಿಟ್ಸ್ ಬೇಡ ಯಾವ್ಜ ಒಂದು 10 ನಿಮಿಷ ಬೇಡ 10 ಮಿನಿಟ್ಸ್ ಬೇಡ ಯಾವುದು ನಮ್ಮನೆಕ್ಕೆ ಮುಚ್ಚಿದೀಕ ಮುಚ್ಚೋಡ ನೀರುಳ್ಳಿ ಬ್ರೌನ್ ಆಂಡ್ ಈ ತಂಡ ಯಾವು ನೀನು ದೆತೊನ್ಗ ಆ್ಯಂಡ್ ಒಂದೇ ಈತ್ ಗ್ರೇವಿ ಆಂಡ ಯಾವು ಗೈಸ್ ನಮ್ಮ ಗ್ರೇವಿ ರೆಡಿ ಆಂಡ್ ಸೊ ಒಂದೇ ಈತ ತಿಕ್ಕಿತ್ತಂಡ ಯಾವು ಸೊ ನೆಕ್ಕಿತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ನ ಅಂಡು ಆ್ಯಂಡ್ ಲಿಂಬೆ ಪುಳಿ ಬೋಡಿತನ ಲಿಂಬೆ ಪುಳಿ ಪುಂಟ್ಲೆ ನಮ್ಮ ಪುಳಿ ಪುರ ಒಂಚೂರು ಕರೆಕ್ಟ್ ಉಂಡು ಸೊ ಅಂಚಾದ ನಮ್ಮ ಲಿಂಬೆ ಪುಳಿ ಪುಂಟು ಒಂದಿಜ್ಜ ನೆಕ್ಕಿತ್ತ ಕೊತ್ತಂಬರಿ ಸೊಪ್ಪು ಆಡೋದಿಲ್ಲ ಮಿತ್ ಗಾರ್ನಿಷ್ಗೆ ಸೊ ಗ್ರೇವಿ ರೆಡಿ ಆಂಡ್ ನಾನು ರೈಸ್ ತೀಕ ಬೊಕ್ಕ ಎಂಚ ಮಿಕ್ಸ್ ಮಲ್ಕೊಂಡು ಬಂದು ತೋಷ್ಪವೆ ಓಕೆನಾ ನೀರು ಕಾಯರಿದ್ದೆ ಗೈಸ್ ಉಪ್ಪು ಮಲ್ಪರೆ ಮುಲ್ಪ ನೀರು ಕಾಯರದೀತ ರಡ್ಡು ತುಂಡು ಚಕ್ಕೆ ಪಾಡೊಂದುಲ್ಲೇರು 4 ತಾತ ಲವಂಗ 4 to 5 ಪೀಸಸ್ ತಾತ ಲವಂಗ ಒಂದುಲ್ಲೆ ಏಲಕ್ಕಿದ ಬೀಜ ಪಾಡೊಂದುಲ್ಲ ಬಿಕಾಸ್ ಏಲಕ್ಕಿದ ಓಡು ಪಾಡ್ನಲ್ಲ ಟೇಸ್ಟ್ ನಮ್ಮಡ ಏಲಕ್ಕಿದ ಓಡಿಜ್ಜಿ ಸೊ ಬೀಜ
ಪಲಾವಿರ ಪಾಡೊಂದುಲ್ಲೆ ರೆಡ್ ಪಲಾವಿರ ಪಾಡೊಂದುಲ್ಲೇರು ಇರತ್ತ ಪುದರ್ ಗೊತ್ತುಜ್ಜಿ ನಮ್ಮ ಪಲಾವಿರ ಎಂದೆಲ್ಲ ಪನ್ಪುನ್ನೆಕ್ಲ ಬಿರಿಯಾನಿ ಕೂಡ ಜಾಸ್ತಿ ಪಾಡುವೆರು ಸೊ ಒಂದು ನಮ್ಮ ಇಲ್ಲಡ ಹಾಕಿನ ಸೊ ಅವೆಲ್ಲ ಪಾಡೊಂದುಲ್ಲೇರು ಅದಕ್ಕ ಒಂಜಿ ಚಮಚ ಒಂತೆ ಎಣ್ಣೆ ಒಂದು ರೈಸ್ ಬಿಡಿ ಬಿಡಿ ಬರ್ರೆಗೋಸ್ಕರ ಅದೇ ಒಂತೆ ಎಣ್ಣೆ ಬೊಕ್ಕ ಒಂಚೂರು ಉಪ್ಪು ದೇಪಣ್ಣ ಜನ ಉಪ್ಪು ಚಪ್ಪೆ ಹಾಪಣತಿ ಐಕ್ ಬೋಡಾದು ಲಿಂಬೆ ಪುಳಿತ ನೀರು ದೊತ್ತೊಂದೆ ಒಂಜಿ ಲಿಂಬೆ ಪುಳಿತ ನೀರು ದೊತ್ತೊಂದೆ ಒಂದು ದಯಗ್ ವಾರಿ ನುಪ್ಪು ಬಿಡಿ ಬಿಡಿ ಆಯ್ರೆ ಒಂದುಲ ನುಪ್ಪು ಬಿಡಿ ಬಿಡಿ ಆಯ್ರೆಗೆ ಸೊ ಈತ್ ಪಾಡ್ದು ನೀರು ಕೊಜ್ಜೋಡು ಗೈಸ್ ಮುಲ್ಪ ನೀರು ಕೊಜ್ಜೊಂದು ಬತ್ತಂಡು ನಮಿತ್ತೆ ರೈಸ್ ಪಾಡೊಂದುಲ್ಲ ಇಂಡಿಯನ್ ಗೇಟ್ ರೈಸ್ ಉಂಡು 1 kg ತೊಂದ ಸೊ ರೈಸ್ ಪಾಡೊಂದುಲ್ಲ ಜಾಸ್ತಿ ಬೇಯರೆ ಇಜ್ಜಿ ಮುಕ್ಕಾಲು ಹಸಿ ಬೇಯರೆ ಉಪ್ಪು ತೂಲೆ ಬಿಡಿ ಬಿಡಿ ಅದು ಬೈದು ನಂದು ಚೂರ್ಲ ಅಂಟಂಟಾತಜ್ಜಿ ಅಂದೆ ಸೊ ಬೇಯ್ದಣ್ಣೊಂದು ಈತ ಬೇಯಿಂದ ಯಾವ ನಮಕ್ ದಯಪಣ್ಣ ನಾನು ಒಂತೆ ದಮ್ ಬಿಡ್ದಿಯಾರುಂಡತೆ ಸೊ ಒಂದೆ నేను ಕಬಿಡ್ರೆ ದೀತ ದಮ್ ಅಲ್ಪರ ನಮ್ಮ ಅಡಿ ಕೊಂಚಿ ತವದೀತ ಗ್ಯಾಸ್ ಪೊತ್ತಾದಜ ನನ್ನ ಗ್ಯಾಸ್ ಪೊತ್ತವಡು ಇತ್ತ ರೈಸ್ ಪಾಡೊಂದುಲ್ಲ ನೀವು ಮಿಕ್ಸ್ ಮಲ್ಪನ ಪ್ರೊಸೀಜರ್ ತೋಚ್ಪಾವನು ಒಂತೆ ರೈಸ್ ಪಾಡೋಡು ಮತ್ತೆ ಕಜಿಪ್ ಪಾಡೊಂದುಲ್ಲ ಏತ್ ಲೇಯರ್ ಬೋಡು ಆತ್ ಲೇಯರ್ ಮನ್ಪೋಲಿ ಚೂರು ಕಜಿಪ್ ಪಾಡ್ದು ಐತ ಮಿತ್ತು ಚೂರು ಕೊತ್ತಂಬರಿ ಸೊಪ್ಪು ಇದು ಪ್ರೊಸೀಜರ್ ಎಂಚೆಲ್ಲ ಪಾಡೋಲಿ ನಿಕ್ಲೆ ಓವೆನ್ಲ ಫಸ್ಟ್ ಪಾಡೋಲಿ ಓವೆನ್ಲ ಲಾಸ್ಟ್ ಪಾಡೋಲಿ ನಿಕ್ಲೆ ಬಿಡ್ತೀವಿ ನಾವು ಐದಕ್ಕ ಫ್ರೈ ಮಂದಿತ್ತಿನ ಆನಿಯನ್ ಉಂಡತಿ ಫ್ರೈ ಮಂತಿನ ಆನಿಯನ್ ಪಾಡ್ದ ಬೊಕ್ಕ ಇತ್ತ ನಮ್ಮ ದ್ರಾಕ್ಷೆ ಬೊಕ್ಕ ಕೊರಂಟ್ ಒಂಚೂರು ಫ್ರೈ ಮಂದೆ ತೊಂದ ಅವೇನು ಪಾಡೊಂದುಲ್ಲ ಐದು ಬೊಕ್ಕ ಕಲರ್ ನೀರು ಪಾಡೊಂದುಲ್ಲ ಒಂದು ಕಲರ್ ನೀರು ಬೋಡಿತ್ತು ಆಪ್ಷನಲ್ ಎಂಗಳು ಚೂರು ಬಿರ್ಕೊಂದುಲ್ಲ ಓಕೆನಾ ಐದು ಬೊಕ್ಕ ತುಪ್ಪ ಪಾಡೊಂದುಲ್ಲ ಚೂರು ಆ್ಯಂಡ್ ಇಂಚೆನೆ ಮೂಜಿ ಸ್ಟೆಪ್ ಮಂತೊಂದುಲ್ಲ ಗೈಸ್ ನಮ್ಮ ಮೂಜಿ ಲೇಯರ್ ಲಕ್ಕ ಮಲ್ತೊಂದುಲ್ಲ ಸೊ ನಿಕ್ಲೆ ಗೇತ್ ಲೇಯರ್ ಬೋಡು ಆತ್ ಲೇಯರ್ ಮನ್ಪ್ಲೆ ನಮ್ಮ ಮೂಜಿ ಲೇಯರ್ ಮಂತೊಂದುಲ್ಲ ಅಂದೆ ಎಂಚ ತೋಜುಂತುಲೆ ಬಿರಿಯಾನಿ ಆನಿಯನ್ ಈ ಸ್ಟೆಪ್ ನಿಕ್ಲೆಗೆ ಎಂಚ ಬೋಡು ಅಂಚ ಮಂತೊಂಪೋಲೆ ಒಂದೊಂದು ಸ್ಟೆಪ್ ಒಂದೊಂದು ಮಂತೊಂಪು ಸೊ ಇತ್ತೆ ಗ್ರೇವಿ ಕರೆಂಟ್ ಬಿರ್ಕೊಂಡುಲ್ಲೆ ಇತ್ತೆ ತುಪ್ಪ ಪಾಡೊಂದುಲ್ಲೆ ಒಂಚೂರು ತುಪ್ಪ ಜಾಸ್ತಿ ಪಾಡ್ಲೆ ಮಮ್ಮಿ ತುಪ್ಪ ಅಂತ ಜಾಸ್ತಿ ಪಾಡ್ಲೆ ಅಂಡ್ ಕೆಲವರೆಗೆ ತುಪ್ಪ ಇಷ್ಟ ಆಪ್ಜಿ ಬಟ್ ಇಂಕೊಂಚೂರು ತುಪ್ಪ ಜಾಸ್ತಿ ಇಷ್ಟ ಆಪುಂಡು ಸೊ ಅಂಚ ಬೋಡಾದು ತುಪ್ಪ ಪಾಡ್ನಿ ಆ್ಯಂಡ್ ಸೆಕೆಂಡ್ ಲೇಯರ್ ಉಂಡತೆ ಒಂಚೂರು ಕರಿ ಜಾಸ್ತಿ ಪಾಡ್ಲೇವೆ ಚಿಕನ್ ಬಿರಿಯಾನಿಲ ನಮ್ಮ ಇಂಚೆನೆ ಮಲ್ಪುನು 80 ಪಾಡ್ನಲ್ಪ ಚಿಕನ್ ಪಾಡ್ಯಾರ ನಾಂಡು ಸೊ ಆತಿ ಇತ್ತೆ ಕೊತ್ತಂಬರಿ ಸೊಪ್ಪು ಸೆಕೆಂಡ್ ಸ್ಟೇಜ್ ಒಂಚೂರು ಕರಿ ಜಾಸ್ತಿ ಪಾಡ್ಲೆ ಬೊಡಿತ್ನ ತಿರ್ತದ ಲೇಯರ್ ಎಲ್ಲ ಕರಿ ಜಾಸ್ತಿ ಪಾಡ್ಲೆ ದಯಪಂಡ ಮಿತ್ತದ ಲೇಯರ್ ಕಜಿ ಪಾಡ್ರ ಬರ್ಪು ಜೊತೆ ಸೊ ಐಕ್ ಬೋಡಾದು ತೂನಗನೇ ಬಾಯ್ದು ನೀರು ಬರೋದು ಗೈಸ್ ಇತ್ತೆ ಕೊತ್ತಂಬರಿ ಸೊಪ್ಪು ಎಕಡೆ ಒಂಚೂರು ಬಿರ್ಕದೇರು ಇತ್ತ ಒಂಚೂರು ಬಿರ್ಕೊಂದುಲ್ಲೇರು ನಾನು ಮೂಜಿನ ಇಷ್ಟ ನೆಕ್ಸ್ಟ್ ಇತ್ತಿನ ರೈಸ್ ಅಂತ ಪೂರ ಬಿರ್ಕೋಡು ಬಿರ್ಕೊಡಿತನ ನೆಕ್ ಮಿತ್ತಗ್ ಗ್ರೇವಿ ಪಾಡ್ರೆಜ್ಜಿ ನಮ್ಮ ಆನಿಯನ್ ಒಂದು ಪೂರ ನೆಕ್ ಪಾಡ್ನ ಆಣಿತ್ತೆ ಒರಿದಿನ ಪೂರ ಪಾಡ್ಲೆ ಏತು ಒರಿದು ಪುಣದುಲ ಪೂರ ಬಿರ್ಕ್ಯಾರ ನಾನು ಟೇಸ್ಟ್ ಆಪಣೊಂದು ಕೊರಂಟ್ ದ್ರಾಕ್ಷೆ ಜಾಸ್ತಿ ಬೊಡಿ ತಿನ್ನಕ್ಕೂ ಜಾಸ್ತಿ ಪಾಡ್ಲೆ ಓಕೆನಾ ಆ್ಯಂಡ್ ಕಲರ್
ಯೆಲ್ಲೋ ಕಲರ್ ಪಾಡುದಿಲ್ಲ ಕೆಲವರು ರೆಡ್ ಆ್ಯಂಡ್ ಯೆಲ್ಲೋ ಅಂಚೆ ಪಾಡುವೇರು ಮಿತ್ತಿಗೆ ಕೊತ್ತಂಬರಿ ಸೊಪ್ಪು ಆ್ಯಂಡ್ ಫೈನಲ್ ಅದು ನಾನು ತುಪ್ಪ ಪಾಡ್ನ ಹಣ್ಣು ನಮ್ಮ ಎಟ್ಟಿ ಬಿರಿಯಾನಿ ರೆಡಿ ಆ್ಯಂಡ್ ಗೈಸ್ ಗೈಸ್ ಫುಲ್ ರೆಡಿ ಮಂತ ಅಂಡ್ ಈ ಸ್ಟೇಜಿಗೆ ನಿಕ್ಲು ಗ್ಯಾಸ್ ಪೊತ್ತಾಣ ಅಂಡ್ ಇತ್ತ ಗ್ಯಾಸ್ ಪೊತ್ತಾದು ಬಾಯಿ ಮುಚ್ಚಿದ್ದೀನ ಅಂಡ್ ನಮ್ಮ ಬಿರಿಯಾನಿ ಪಕ್ಕ ರೆಡಿ ಅಂಡ್ ಗೈಸ್ ಬಿರಿಯಾನಿ ಫಟಾಫಟ್ ಬಿರಿಯಾನಿ ಬಚ್ಚಿನ ಮಾತ್ರ ಬಿರಿಯಾನಿ ಮಲ್ಪರಬಹುದಾವೆ ಆ್ಯಂಡ್ ಒಂದು ಬಾಯಿ ಮುಚ್ಚಿದ್ದೀತದೆ ಕೆಲವರು ನೆಕ್ ಮಿತ್ತಿಗೆ ಒಂದು ಪಾಡ್ದಿಪ್ಪೇರು ಕೆಂಡ ಪಾಡ್ದಿಪ್ಪೇರು ಬೊಕ್ಕ ಕೆಲವರು ಗೋಧಿದ ಒಂದು ಮಂತದ್ದು ಸೈಡಿಗೆ ಒಂದು ಮಂದಿಪ್ಪೇರು ನಮ್ಮ ದಾಲ ಇಜ್ಜಿ ಖಾಲಿ ಬಾಯಿ ಮುಚ್ಚಿದ್ದೀತ ಒಂತೆ ಪೊಟ್ಟು ಒಂದು ಆವಡ ಬೊಕ್ಕ ನೆಕ್ ಕೊಂಚ ಇತ್ತಡು ಬಾರ ದಿನಾಂಡ್ ಕಲ್ಲು ಮಿನಿದಾಲ ದಿನಾಂಡ್ ಸೊ ನಮ್ಮ ಬಿರಿಯಾನಿ ರೆಡಿ ಆಡ್ ಮಮ್ಮ ಪಾಪಯ ಒಂದು ಎರಡು ಪಾತೆ ಇರ್ಲೈತೆ ಬಿರಿಯಾನಿದಾರ ಭಟ್ರು ಬಿರಿಯಾನಿ ಭಟ್ರು ಪಾತೆ ಇರಲಿ ಆ್ಯಂಡ್ ಐಟಮ್ ಇತ್ತು ಬಾರ ಗೊಂಜಿ ಬಾಜಾನದ ಇದು ಬುಡಿಯರು ಓಕೆನಾ ಸೊ ಹಣ್ಣನ ಟೇಸ್ಟ್ ಮಲ್ಪನಾಗೆ ಅಂತಿಕ್ವೆ ಗೈಸ್ ಓಕೆನಾ ನಮ್ಮ ಬಿರಿಯಾನಿ ಇಂಚ ಆತ ನನ್ನ ಪಂಪೆ ನನ್ನ ಪೂರದಾದ ಪೂರ ಉಂಡುತ್ತಲೇ ನನ್ನ ಕ್ಲೀನಿಂಗ್ ಬೇಲೆ ನನ್ನ ಅದೇ ಓಕೆ ನಾನು ತಿನ್ನ ತಿಕ್ವೆ ಅದೇ ಮುಕ್ಕಲ್ ಬಸ್ ಕ್ಲೀನಿಂಗ್ ಆಂಡಿ ಇಂಚಿಡು ಬೇಲೆ ಇಲಕ್ಕನೆ ನಾನು ಅಂಚಿಡು ಬಾಜನ ಪೂರ ದೆಕ್ಕದ ಪಾಡಿಯೆ ಮುಕ್ಕಾಲು ಬಸ್ ಕ್ಲೀನಿಂಗ್ ಆಂಡು ನಾನು ದಾಲೆಜ್ಜಿ ಅಂಚಿ ಇಂಚಿ ಒಂಚೂರು ದೀತಿನ ಬಾಜನ ಉಂಡತೆ ಅವೇನು ಒಂಚೂರು ಅಂಚಿ ದೆಕ್ಕದ ಬಣ್ಣ ಆಂಡು ಓಕೆ ನಾನು ಒಂದು ರೆಡಿ ಆವಾಡು ಒಂದು 10 ನಿಮಿಷ 5 ಬೊಕ್ಕ ನಮ್ಮ ತಿನ್ನಾಗ ತಿಕ್ಕಗ ಓಕೆನಾ ಬಾಯ್ ದಮ್ಮುಡು ಬಿರಿಯಾನಿ ತುಲೆ ರೆಡಿ ಆಂಡ್ ಶೋಕು ಬಿಡಿ ಆದ ಬೈದಂಡು ಕಲರ್ ತುಲೆ ಸೂಪ ಬಾತುಂಡು ಇತ್ತೆ ತುಲೆ ನೀನು ತುಷ್ಪ ಒಂದಿಲ್ಲ ಇಂಚ ಬೈದಂಡು ಬಿರಿಯಾನಿ ಅಂದಿ ವಾವ್ ಮಸಾಲ ಪೂರ ಮಿಕ್ಸ್ ಆದ ಸೂಪರ್ ಆತುಂಡವಿ ಪರಿಮಳ ಅಂತೂ ಎಂಚಕ್ಕೆ ಬರೋದು ಬವಿ ಪರಿಮಳ ಮಾತ್ರ ಎಡ್ಡ ಬರೋದುಂಡು ಗೈಸ್ ಬಿರಿಯಾನಿ ಅಂದ್ರೆ ಎಟ್ಟಿ ಪುರ ತುಲೆಗೆ ಅಂದಿ ಸೂಪರ್ ನನ್ನ ಟೇಸ್ಟ್ ಮಲ್ತ ಪನ್ಪ ಎಂಚ ಅಂದ್ ಟೇಸ್ಟಿಗೆ ಎಂಕಲ್ನ ಬುವಿ ಟೇಸ್ಟ್ ಮನ್ಪಲ್ಲ ರೆಡಿ ಉಳ್ಳಲ್ಲ ನೀವು ಬುವಿ ಟೇಸ್ಟ್ ಮಲ್ತ ಪನ್ಪಲ್ ಅಂಚನೆ ನಮಕ್ಕಿನಿ ಒಂಜಿ ಗೆಸ್ಟ್ ಬೈದೇರು ಗಾಯ್ಸ್ ಎನ್ನ ಜೀಜುಪ್ಪ ಬೈದೇರು ಎನ್ನ ಜೀಜುಪ್ಪ ಬೈದೇರು ಎಟ್ಟಿ ಬಿರಿಯಾನಿ ತಿನ್ರ ಅದೇ ಇರ್ನ ಅದೇ ಜೀಜು ದಾದಮ್ಮನ ಗೈಸ್ ಬಿರಿಯಾನಿ ಟೇಸ್ಟ್ ಮಲ್ ಪನ್ಪೈತೆ ಅನ್ನ ಬುವಿಲ ಮಲ್ದಿನಾರು ಒಂಜಿ ಟೇಸ್ಟ್ ಮಲ್ತು ಪನಾಡ್ ನಮಕ್ ಇಂಚಾತನಂದು ಮಲ್ದಿನಾರ್ನಲ್ಲಿ ಒಂಜಿ ಟೇಸ್ಟ್ ಇಂಚಾತಂಡು ಸೂಪರ್ ಆತನ ಅದೇ ಎಣ್ಣೆ ನಾನು ಎಡ್ಡೆ ಪನ್ಪುಜಿ 6 ಮಂದಿ ನಾರೇ ಪನ್ಪುಜಿರು ಬಟ್ ಶೋಕ್ ಆತನ ಮಸ್ತ್ ಶೋಕ್ ಆತನ ನಮ್ಮ ಟೇಸ್ಟ್ ಮಲ್ಪ ಓಕೆನಾ ಗೈಸ್ ಇಲ್ಲೇ ಇತ್ತೆ ಕೈಟ್ ಎಟ್ಟಿ ಬಿರಿಯಾನಿ ಉಂಡು ಬೆಚ್ಚ ಎಟ್ಟಿ ಬಿರಿಯಾನಿ ಸೊ ನೀನು ಟೇಸ್ಟ್ ಮಂತ್ ಪನ್ಪ ಆನ್ಲೈನ್ ಬುವಿಲ ಎಂಚಾತನಂದು ಈ ಸ್ಪೂನ್ ಬಡ್ಚಿ ಉಪ್ಪಣ ಕೈಟ್ ತಿನ್ಕ ಇಂದೇ ಎಟ್ಟಿತುಲೆ ಎಟ್ಟಿ ಆಹಾ ಪರಿಮಳ ಅಂತೂ ನೆಕ್ಸ್ಟ್ ಲೆವೆಲ್ ಅಂದಿ ಎಡದನ ಅಂದಿ ಗ್ರೇವಿ ಪೂರ ಶೋಕು ಮಿಕ್ಸ್ ಆದ ಸೂಪರ್ ಬಾತುಂಡು ದಮ್ಮುಡ್ದು ಏನು ಹೇಳ್ಬೇಕು ಕೊಡತ್ತೆ ಬೊಕ್ಕಲ ಟೇಸ್ಟ್ ಬತ್ತು ನಾವೇನಿಕ್ ಖಾರ ಪುಳಿ ಪೂರ ಸೂಪರ್ ಆತು ನಾವೇ ಮಸ್ತ್ ಶೋಕ್ ಆತು ರೈಸ್ ಬೈದನ್ ಕರೆಕ್ಟ್ ಆತನ್ ಬೈದಿನ ಪುರ ನೆಕ್ ಒಂಚೂರು ನನ್ನ ಸಲಾಡ್ ಮಲ್ಪೋಡು ಸಲಾಡ್ ಮಂತನ ಬೊಕ್ಕಲ ಸೂಪರ್ ಹಾಕೊಂಡು ದಾದ ಕೊಟ್ಟನೆ ನಿಕ್ಲೆಗೆ ನೀ ಬಿರಿಯಾನಿದ ರೆಸಿಪಿ ಇಷ್ಟ ಆದಿತ್ತುಂಡ ಒಂಜಿ ಲೈಕ್ ಮನ್ಪ್ಲೆ ನಮ್ಮನ ಚಾನೆಲ್ಗೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆ್ಯಂಡ್ ಟ್ರೈ ಮನ್ಪಾರಂತೂ ಮರಪೋಚಿ ಸುಪ್ಪೋ ಬೈದನ್ ಟೇಸ್ಟ್ ಅದೇ ಬಾಬಾ ಟ್ರೈ ಮನ್ಪಾರಂತ ಮರಪೋಚಿ ಸೊ
ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ನಮ್ಮ ಚಾನೆಲ್ಗೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ನೆಕ್ಸ್ಟ್ ವ್ಲಾಗ್ ನಿನ್ನಲ್ಲ ನೆಕ್ಸ್ಟ್ ವ್ಲಾಗ್ ನಮ್ಮ ತಿಕ್ವಾ ಓಕೆನಾ ನನ್ನಲ್ಲ ಶೋಕ್ ದ ರೆಸಿಪಿ ದೊಟ್ಟಿಗೆ ತಿಕ್ವಾ ನನ್ನ ಮಾತಾಡ್ಲಿಂಗ್ಲ ಫ್ಯಾಮಿಲಿ ಉಣ್ಣಾಗೋರ ತಿಕ್ವಾ ಏನ ಜೀಜುನವರ ಟೇಸ್ಟ್ ಹೆಚ್ಚು ಬರ್ಕಂದ್ರೆ ಮೂಲೆ ಉಳ್ಳೇ ಇರೇನ ಜೀಜು ಅರೆ ಒಂಚೂರು ಟೇಸ್ಟ್ ಕೊರ್ಕ ಜಸ್ಟ್ ಇತ್ತೆ ಬತ್ತಿನ ಹತ್ರ ನೇ ಜೀಜುಪ್ಪ ಇತ್ತೆ ಬತ್ತಿನ ಹತ್ರ ಬತ್ತಿನ ಟೇಸ್ಟ್ ಫಸ್ಟ್ ನನ್ನ ಮಗಲ ಒಂದು ಟೇಸ್ಟ್ ಅಗ್ಗೋಡು ಎಂಚಂಡು ಸೂಪರ್ ಇತ್ತೆ ಜೀಜು ಬಂತೇರು ಒಂದು ಎಟ್ಟಿ ಉಂಟು ಎತ್ತಿ ಸ್ವಲ್ಪ ಪೊಡು ಸೂಪರ್ ಆತು ಸತ್ಯ ನನಗೆ ಮಸ್ತ್ ಒಂದು ಎಟ್ಟಿ ಬಿರಿಯಾನಿ ಮಸ್ತ್ ಇಷ್ಟ ಆಯ್ತು ಸೂಪರ್ ಆತು ಫಸ್ಟ್ ಲೈಕ್ ಎಟ್ಟಿ ಉಂಡಿ ಐಟಮ್ ಮೋರೊಡ್ತಿ ಎಟ್ಟಿ ಒಕ್ಕೊಂದು ಗೈಸ್ ಸೊ ಜೀಜುಗೆ ಎಟ್ಟಿ ಬಿರಿಯಾನಿ ಮಾಡ ಮಸ್ತ್ ಇಷ್ಟ ಆಗೆ ಸೂಪರ್ ಆತು ಮೂಲ ಜೀಜು ಎಟ್ಟಿ ಸೂಪರ್ ಆತನತೆ ಏತು ಕೊಪ್ಪ 100 ಆಫ್ಟರ್ 90 80 ಅಪ್ಪ 90 80 ಕೊರಿಯರು ಸೊ ಎಲ್ಲಲ್ಲ 100 ಆಫ್ಟರ್ 90 ಓ 10 ಓಕೆ ಸೊ ಇಷ್ಟ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೇಟ ಟಾಟಾ ಬಾಯ್ ಸಿ ಯು ಬೈ